ಪ್ರತಿಯೊರಿಯನ ಜೀವನಡ್ಲ ಬಂಗ ಪನ್ಪಿನ ಉಂಡು, ಯಾನ್ ಇಜ್ಜಿ ಪಂದ್ ಪನ್ಪುಜಿ. ಆಂಡ ದೇವೆರ್ ಉಲ್ಲೆರತೆ ಕೆಲವೆರ್ನ ಜೀವನಡ್ ಬಂಗನೇ ಕೊರ್ದಿಪ್ಪೆರ್. ಹ್ಯಾಪಿನೆಸ್ ಪನ್ಪುನನೇ ಇಪ್ಪುಜಿ, ನೆಮ್ಮದಿ ಆವಡ್ ಖುಷಿ ಆವಡ್ ಇಪ್ಪುಜಿ ಗೊತ್ತಾಂಡ. ಅಂಚ ಇಪ್ಪುನಗ ನಮ ಒಯಿನ್ಲ ಎಕ್ಸ್ಪೆಕ್ಟ್ ಮನ್ಪೆರೆ ಬಲ್ಲಿ, ಒಯಿನ್ ಪಂಡ ಒಯಿನ್ಲ ಎಕ್ಸ್ಪೆಕ್ಟ್ ಮನ್ಪೆರೆ ಬಲ್ಲಿ. ಎಕ್ಸ್ಪೆಕ್ಟ್ ಮಂತುದು ದಾಲ ಆಯೆರಿಜ್ಜಿ. ಇತ್ತೆ ಪನ್ಪುನು ಜೀವನಡ್ ಕಾಸ್ ಮುಖ್ಯ ಪನ್ಪೆರ್. ಆಂಡ ವಾ ಕಾಸುಲ ನರಮನಿ ಸಯ್ಯರೆ ಆನಗ ಜಾಸ್ತಿ ಮೆಡಿಸನ್ಗೆ ಪೋಪುನತ್ತಂದೆ ಆ ಕಾಸು ನಮನ್ ಒರಿಪಾವುಜಿ. ನಮ್ಮ ಆಯುಷ್ಯ ಈತ್ ಪಂದ್ ದೇವೆರ್ ಬರೆದಿತ್ತೆರ್ ಪಂಡ ವಾ ಕಾಸಾವಡ್ ಏತೇ ಕಾಸಾವಡ್ ನರಮಾನಿನ್ ಒರಿಪಾವುಜಿ ಆತೆ. ನರಮಾನಿಲ ಆತೆ ಅಕುಲು ಮೊಕುಲು ಬೋಡು ಅಕುಲು ಅಂಚ ಮೊಕುಲು ಇಂಚ ಪಂದ್ ನಮ ಪನ್ಪ ಎಡ್ಡೆ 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 ಪಂದ್. ಬಟ್ ಅಕ್ಲ್ನ ರಿಯಾಲಿಟಿ ಏಪ ಗೊತ್ತಾಪುಂಡು ಪಂಡ ನಮ ಒಂಜಿ ಬಂಗಗ್ ಬೂರುವತೆ ಅದಗ ಗೊತ್ತಾಪುಂಡು. ಎಂಕ್ ಎನ್ನ ಲೈಫ್ ಡ್ ದೇವೆರ್ ತೋಪಾದೆರ್ ಏರ್ ಎಂಚ ದಾದ ಪಂದ್ ಎಂಕ್ ಗೊತ್ತಾತ್ಂಡ್ ಏರ್ ದಾದ ಪಂದ್ ಅರ್ಥ ಆತ್ಂಡ್. ಏರೆನ್ ಯಾನ್ ಎನ್ನೆಡ್ದ್ ದೂರ ದೀವೊಡು ಪಂದ್ ಎನ್ನುದಿತ್ತೆನ ಅಕ್ಲೆ ಎಂಕ್ ಮಸ್ತ್ ಹೆಲ್ಪ್ ಆಯೆರ್ ಯಾನ್ ಇಂಚ ಬ್ರೇಕ್ ಡೌನ್ ಆಯಿನ ಸಿಚುಯೇಷನ್ಡ್. ದೇವೆರ್ ಎಂಕ್ ಪುಣ್ಯಡ್ ಮೂಜಿ ಮೂಜಿ ಸರಿ ಒಂಜೇ ರೀತಿದ ಇನ್ಸಿಡೆಂಟ್ ನ್ ಲೈಫ್ ಡ್ ಕಂತ್ ಕೊರ್ತೆರ್. ಒಂಜಿ ಎನ್ನ ಅಮ್ಮನ ಡೆತ್ ಬೊಕ ಒಂಜಿ ಎನ್ನ ದೊಡ್ಡನ ಡೆತ್ ಕುಡೊಂಜಿ ಇತ್ತೆ ರೀಸೆಂಟ್ ಆದ್ ಎನ್ನ ಪೊಪ್ಪನ ಡೆತ್ ಆಂಡ್. ಸೊ ಮೂಜಿ ಸರಿ ಇಂಚ ಆನಗ ಎಂಕ್ ದಾಲ ಉಂದು ಪೊಸತ್ ಪನೊಲಿ ಎಕ್ಸ್ಪೀರಿಯನ್ಸ್ ಆತ್ಂಡ್. ಅವೆನ್ ತಡೆತೊನಂಚಿನ ಶಕ್ತಿನ್ ದೇವೆರ್ ಆಲ್ರೆಡಿ ಕೊರ್ತೆರ್. ಬಟ್ ಈತ್ ಮಾತ ಆಯಿ ಬೊಕ್ಕ ಅಮ್ಮನ ದೊಡ್ಡನ ಡೆತ್ ಮಾತ ಆಯಿ ಬೊಕ್ಕ ಪೊಪ್ಪ ಎಂಕ್ಲೆನ್ ತೂತಿನಿ ಗೊತ್ತಾಂಡೆ. ಪೊಪ್ಪ ತೂಯಿ ಬೊಕ್ಕ ಆರ್ನೊಟ್ಟಿಗೆ ಅಟ್ಯಾಚ್ಮೆಂಟ್ ಮಸ್ತ್ ಇತ್ತ್ಂಡ್. ಏತ್ ಪಂಡಲ ಪೊಪ್ಪ ಅತೆ ಸಡನ್ ಪೊಪ್ಪನ ಇಂಚ ಡೆತ್ ಆದ್ ಇತ್ತೆ ಆಮೇಟ್ ಇಲ್ಲದಕ್ಲೆಲ ಇಜ್ಜಿ ಅಮ್ಮಲ ಇಜ್ಜಿ ಪೊಪ್ಪಲ ಇಜ್ಜಿ ಯಾನ್ಲ ಮೆಗ್ಗೆ ಎಂಕ್ ಮೆಗ್ಗೆ ಉಂಡು ಮೆಗ್ಗೆಲ ಪಂದ್ ಪನ್ನಗ ಬೇಜಾರಾಪುಂಡು. ಮಲ್ಲೆತ್ತ್ ದೇವೆರ್ ಈತ್ ಮಾತ ಬರೆತೆರ್ ಪಂದ್ ಪಂಡಿ ಬೊಕ್ಕ ನನ ದುಂಬಗ್ಲ ದಾಲ ಬರೆದಿಪ್ಪೆರತೆ ದೇವೆರ್ನ ಒಂಜಿ ದಾದನ ಬೇತೆನೆ ಒಂಜಿ ಇಪ್ಪು ಪನ್ಪೆರತ ವಿಧಿ ಬರಹ ಬಲ್ಲವರ್ ಯಾರು ಪಂದ್ ಪೊಕ್ಕಡೆ ನಮ ಮಂಡೆ ಬೆಚ್ಚ ಮಂತ್ ದಾಲ ಪ್ರಯೋಜನ ಇಜ್ಜಿ. ತೂಕ ಹೋಪಿಂಗ್ ಫಾರ್ ಬೆಸ್ಟ್ ಆತೆ ಎಲ್ಲಿರ್ದ್ ಮುಟ್ಟಲ ಪ್ರಾಬ್ಲಮ್ಸ್ ಮಲ್ಲಾತಿನ ಎಂಕ್ ನನ ದುಂಬದ ಪ್ರಾಬ್ಲಮ್ ನ್ ಫೇಸ್ ಮನ್ಪುನ ಶಕ್ತಿ ಉಂಡು ಎಂಕ್ ದಾಲ ಅವು ಮಲ್ಲ ಇಶ್ಯೂ ಅತ್ತ್. ಸ್ಟಿಲ್ ಬೇಜಾರಾಪುಂಡು ಎಂಕ್ ಮಾತ್ರನ ಇಂಚ ಆಂಡ ನಮ್ಮೆರ್ದ್ ಡೌನ್ ಪೋತಿನಕುಲ್ಲ ಉಲ್ಲೆರ್ ಏತೋ ನೆರ್ದ್ ಜಾಸ್ತಿ ಪ್ರಾಬ್ಲಮ್ ನ್ ಅನುಭವಿಸಿನಕುಲು ಉಲ್ಲೆರ್ ಗೊತ್ತಾಂಡೆ. ಅಂಚ ಇಪ್ಪುನ ಚೂರು ಆಪುಂಡು ಓಕೆ ನಮಕೊಂಜಿ ಕುಲ್ಲರೆ ಇಲ್ಲಾಂಡಲ ಉಂಡು. ಕೆಲವೆರೆಗ್ ಅವ್ಲ ಇಜ್ಜತೆ ಅಪ್ಪ ಅಮ್ಮ ಇಪ್ಪುಜಿ ಇಲ್ಲ್ ಇಪ್ಪುಜಿ ಪಾಡ್ರೆ ಕುಂಟು ಇಪ್ಪುಜಿ ದೇವೆರ್ ಅಟ್ಲೀಸ್ಟ್ ನಮಕ್ ಅವು ಆಂಡಲ ಕೊರ್ತೆರ್ ಪುಟ್ಟಾಯಿನಕುಲು ಇಜ್ಜೆರ್ ಪಂದ್ ಮಾತ್ರ ಮಲ್ಲ ಇಜ್ಜಿ ತೂಕ. ಬ್ಯಾಕ್ ನೇಚರ್ ತೂಲೆ. ಒಂಥರ ಶಾಂತಿ ತಿಕ್ಕುಂಡು ಇಂಚಿನ ಪ್ಲೇಸ್ ಗ್ ಬನ್ನಗ. ನಮ್ಮ ಸಿಟಿ ಟ್ ಮಾತ ಇಂಚ ಪ್ಲೇಸ್ ತಿಕ್ಕುಜಿ ಗಾಡಿದ ಸೌಂಡ್ ಪೊಲ್ಯೂಷನ್ಸ್ ಅವ್ವೆ ಇಪ್ಪುನು ಮೂಲು ಈ ಪಕ್ಕಿಲೆದ ಗಾಳಿದ ಸೌಂಡ್ ಮಾತ ಕೇನ್ನಗ ಒಂತರ ಮನಸ್ಸ್ ಗ್ ಶಾಂತಿ ಫೀಲ್ ಆಪುಂಡು. ಟೆನ್ಕ್ಷನ್ ಡ್ ಇಪ್ಪುನಗ ಇಂಚಿನ ಪ್ಲೇಸ್ ಗ್ ಬತ್ತ್ ಕುಲ್ಲಿಯಂಡ ನೆರ್ದ್ ಬೆಸ್ಟ್ ಮೆಡಿಸನ್ ಒವ್ಲ ಇಜ್ಜಿ. ಪನ್ಪುನು ನರಮನಿಗ್ ಏರ್ಲಾ ಸಹಾಯ ಆಪುಜೆರ್ ಸಹಾಯ ಆಂಡ ಅಕುಲು ಪುಣ್ಯವಂತೆರ್ ಪಂದೇ ಪನೊಲಿ ಗೊತ್ತಾಂಡೆ ಅಕ್ಲೆಗ್ ಒರಿಯನ ಬೇನೆ ಅರ್ಥ ಆಪುಂಡು ಪಂದ್ ಪನೊಲಿ ಏರೆಗ್ ಅರ್ಥ ಆಪುಜಿ ತೂಲೆ ಅಕುಲು ನಮಕ್ ಸಹಾಯ ಮನ್ಪರೆ ದುಂಬು ಬರ್ಪುಜೆರ್ ಅಕ್ಲೆಗ್ ಆಪುಂಡು ಆ ದಾನೆ ಮೊಕಲ್ನ ಪ್ರಾಬ್ಲಮ್ ಬಾರಿ ಮಲ್ಲನಾ ಏಪ ಅಕುಲು ಆ ಪ್ರಾಬ್ಲಮ್ನ್ ಅನುಭವಿಸುವೆರಾ ಅತ್ತ್ ಅಕುಲು ಫೀಲ್ ಮಂತೊನುವೆರಾ ಅದಗ ಮಾತ್ರ ಅಕ್ಲೆಗ್ ಅರ್ಥ ಆಪುಂಡು. ಇತ್ತೆ ಕೆಲವೆರೆಗ್ ಆದಿಪ್ಪು ಎನ್ನ ಸಿಚುವೇಶನ್ ತೂದು ಎನ್ನ ಬೊಕ ಎನ್ನ ಮೆಗ್ದಿನ ಸಿಚುವೇಶನ್ ತೂದು ದಾನೆ ಅಪ್ಪ ಅಮ್ಮ ಇಜ್ಜಿಂಡ ಬದುಕೆರೆ ಆಪುಜ ಪಂದ್ ಆಪುಜಿ ಯಾನ್ ಪನ್ಪುನಾತ್ ಎಂಕ್ಲೆಗ್ ಆಪುಜಿ ಬಾಕಿದಕ್ಲೆನ ವಿಷಯ ಎಂಕ್ಲೆಗ್ ಗೊತ್ತಿಜ್ಜಿ ಗೊತ್ತಾಂಡೆ ಬಟ್ ಲೈಫ್ ಲೀಡ್ ಮನ್ಪೆರೆ ಮಸ್ತ್ ಬಂಗ ಉಂಡು ಏರೆಗ್ ಅಪ್ಪ ಅಮ್ಮ ಇಜ್ಜ ಅಕ್ಲೆಗ್ ಗೊತ್ತಿಪ್ಪು ಈತೊಂಜಿ ಎಲ್ಯ ಪ್ರಾಯಡ್ ರಡ್ಡ್ ಜನಲ ಕಳೆಯೊಂದು ಜೀವನ ಮನ್ಪುನು ಪಂಡ ಏರಾಂಡಲ ಒಂಜಿ ತಪ್ಪು ಮನ್ಪುನಗ ತಿದ್ದೆರೆ ಮಲ್ಲಕುಲು ಬೋಡು ದಾದಾಂಡಲ ಒಂಜಿ ವಿಷಯನ್ ಪಂದ್ ಕೊರ್ರೆ ಬೋಡು ಏರಾಂಡಲ ಏರಾಂಡಲ ಪಂಡ ಅಪ್ಪೆ ಅಮ್ಮೆನೆ ಬೋಡು ಏರಾಂಡಲ ಬತ್ತುದು ಅಪ್ಪೆ ಅಮ್ಮೆನ ಮೋಕೆ ಕೊರ್ರೆ ಆಪುಜಿ ಅತೆ ಅಪ್ಪೆ ಪಂಡ ಅಪ್ಪೆನೆ ಅಮ್ಮೆ ಪಂಡ ಅಮ್ಮೆನೆ ಅಮ್ಮೆರ್ ಅಪ್ಪೆನ ಸ್ಥಾನ ದೆತೊನೆರೆ ಆಪುಜಿ ಅಪ್ಪೆ ಅಮ್ಮೆರ್ನ ಸ್ಥಾನ ದೆತೊನೆರೆ ಆಪುಜಿ ಅವು ಏತೇ ಮೋಕೆ ಕೊರ್ಂಡಲ ಆತೆ ದಾದ ಮನ್ಪುನು ದೇವೆರ್ ಬರೆದಾತುಂಡ ಅನುಭವಿಸಲೇ ಪಂದ್. ಅನುಭವಿಸುಗ ತೂಕ ನನ ದುಂಬಗ್ ಎಡ್ಡೆ ದಿನ ಪಂದ್ ಒಂಜಿ ಇಪ್ಪುಂಡತೆ ಮಾತೆರ್ನ ಲೈಫ್ ಡ್ಲ ದೇವೆರ್ ಸುರು ಎಡ್ಡೆ ದಿನ ಕೊರಿಯೆರ್ಂಡ ಅಕ್ಲೆನ ಒಂಜಿ ಎಡ್ಡೆ ಸ್ಥಾನಕ್ಕೆ ಕಂತುಂಡ ನೆಕ್ಸ್ಟ್ ತಿರ್ತ್ ಬರೊಡೆ ಆಪುಂಡು ಮಿತ್ತ್ ಪೋಂದು ನರಮಾನಿ ತಿರ್ತ್ ಬರೊಡು ಅವೆ ತಿರ್ತಿತ್ತಿನ ನರಮಾನಿ ಮಿತ್ತ್ ಪೋವೊಡೆ ಆತೆ. ಎಂಕ್ ಎನ್ನ ಕೆಲವು ಆಸೆಲು ಉಂಡು ಎನ್ನ ಮೆಗ್ಗೆನ ಎಡ್ಡೆ ಎಡ್ಡೆ ಸಾಂಕೊಡು ಪಂದ್ ಉಂಡು ದೇವೆರ್ ಬರೆತ್ಂಡ ಆಪುಂಡು ನಮಕ್ಲ ಗೊತ್ತುಜ್ಜಿ ಇನಿ ಇತ್ತಿನ ನರಮಾನಿ ಎಲ್ಲೆ ಉಲ್ಲೆನ ಇಜ್ಜಾ ಪಂದ್ ದೇವೆರ್ನ ಬರಹನೇ ಅರ್ಥ ಆಪುಜಿ ಒಂಜಿ ಲೆಕ್ಕಡ್ ದಾದ ಪಂದ್ ತೂಕ ಯಾನ್ ಇನಿತ ವೀಡಿಯೋ ಇಡೆಗ್ ಎಂಡ್ ಮನ್ಪುವೆ. Thank you for watching. ನಿಕ್ಲೆಗ್ ಬೋರಿಂಗ್ ಆಂಡ ದಾಲ ಮನ್ಪೆರೆ ಆಪುಜಿ ಯಾನ್ ಜಸ್ಟ್ ಎನ್ನ ಮೈಂಡ್ ಇತ್ತಿನ ಫೀಲಿಂಗ್ಸ್ ಎಂಕ್ ಶೇರ್ ಏನಾಂಡ ಶೇರ್ ಮನ್ಪೊಡು ಪಂದಾಂಡ್ ಏರ್ಲ ಇಜ್ಜೆರ್ ಐಕೋಸ್ಕರ ಎನ್ನ ಒಂಜಿ ಚಾನಲ್ ಉಂಡತೆ ಯೂಟ್ಯೂಬ್ಡ್ ಜೀವಿತ ಬೇರ್ ವಸ್ತುಲು ಟಾಕ್ಸ್ ಸೊ ಐಟ್ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಪಂದ್ ಪನ್ಪುಜಿ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಕಮೆಂಟ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಒಂಜಿ ಆತೆ ಅಂಕೇನು. ನನ ಎಂಕ್ಲಂಚಿನಕ್ಲ್ ಎದುರು ಬರೊಡು ಪಂದಾಂಡ ನಿಕ್ಲಂಚಿನಕ್ಲ್ ಎಂಕ್ಲೆಗ್ ಸಪೋರ್ಟ್ ಮಂತುಂಡ ಮಾತ್ರ ಎದುರು ಬರ್ಪುಂಡು ಗೊತ್ತಾಂಡೆ. ನಮಲ ಒರೆಲಕ ಆವೊಡತೆ ಕೆಲವೆರ್ ಪಾಪ ಪುಣ್ಯ ತೋಪಾವೆರ್ ಕೆಲವೆರೆಗ್ ಆಪುಂಡು ಮೂಲೊಂಜಿ ಬತ್ತಲ್ ಕನಿಕರದ ನನ್ ನನ್ಪೆರ ಪಂದ್ ಉಪ್ಪುವೆರತ ಕೆಲವೆರ್. ನಮ್ಮ ಬೇನೆನ್ ಎದುರು ದೀದ್ ತೆಲಿಪುನಕ್ಲ್ ಸುಮಾರು ಜನ ಇಪ್ಪುವೆರ್ ಐಕ್ ದಾಲ ಮನ್ಪೆರೆ ಆಪುಜಿ ಅಂಚಿನಕ್ಲೆಗ್ ಉತ್ತರ ಕೊರ್ರೆ ಒರಿ ಉಲ್ಲೆರ್ ಏರ್ ಮಿತ್ತ್ ಕುಲ್ದಿನ ದೇವೆರ್ ಅರ್ನ ಮಿತ್ತ್ ಪಾಡ್ದ್ ಇಪ್ಪುನು ಆತೆ. Okay bye, see you in the next vlog. ಎಲ್ಲ ಪಾಡುವ ವ್ಲಾಗ್ ನನ.